ಇತ್ತೆ ಸೆಕೆಗಲ ಆಯ್ನೆಡ್ದಾರ ಕೋಲ್ಡ್ ಐಟಮ್ ದಾದಾಂಡ್ಲ ಮಂತು ತಿನ್ಕ ಕಂಡದು ಎಂಜುನ್ ಸಹ ಜಮಾತಿರ್ಲ. ನಮಸ್ಕಾರ, ಸಮಸ್ತ ತುಳು ಬಾಂಧವ್ಯರಿಗ್ಲ ಸ್ವಾಗತ. ಯಾನಿನಿ ನಿಕ್ಲೆಗ್ ಮಸ್ತ್ ಈಸಿ ಆದ ಫ್ರೂಟ್ ಸಲಾಡ್ ಎಂಚ ಮಲ್ಪುನ್ ಪಂಡದು ತೋಜಾವೆ. ಮಸ್ತ್ ಈಸಿ ರೆಸಿಪಿ ಉಂದು. ಒಂಜಿ 4 ಗಂಟೆಡ್ ಈ ರೆಸಿಪಿ ನಮಕ್ ರೆಡಿ ಆಪುಂಡು. ನಿಕ್ಲೆನ ಇಲ್ಲಾಡಿತ್ತಿನಂಚಿತ್ತಿನ ಫ್ರೂಟ್ಸ್ನು ನಿಕ್ಲೆ ಯೂಸ್ ಮಲ್ತೊಂದು ಈ ಐಟಮ್ನು ನಿಕ್ಲೆಗ್ ರೆಡಿ ಮಲ್ಪೊಲಿ. ಇತ್ತೆ ಸ್ಟಾರ್ಟ್ ಮಲ್ಪುಗ ಮುಲ್ಪ ಯಾನ ಒಂಜಿ ಸ್ಟೀಲ್ದ ಪಾತ್ರೆ ದಿವಂದೆ ಗ್ಯಾಸ್ಗ್ ಇಂದಕ್ಕಿತ್ತೆ ಯಾನ ನಂದಿನಿ ಪೇರ್ ಪಾಡೊಂದುಲ್ಲೆ, 1/2 ಲೀಟರ್ ಪೇರ್ ಪಾಡೊಂದುಲ್ಲೆ. ಓಕೆ, ಪೇರ್ ಪೂರ ಪಾಡ್ನದ್ ಬೊಕ್ಕ ಇತ್ತೆ ಐಟೊಂಜಿ 3 ಟೇಬಲ್ ಸ್ಪೂನ್ ದಾತ ಪೇರ್ನ ಮುಲ್ಪ ಯಾನೊಂಜಿ ಬೌಲುಗ್ ದೆತ್ತಿದಿತ್ತೆ. ಇಂದು ನಮಕ್ ಕಸ್ಟರ್ಡ್ ಪೌಡರ್ನ ಮಿಕ್ಸ್ ಮಲ್ಪರೆಗೋಸ್ಕರ ಬೊಕ್ಕ ಒರಿದಿನ ಪೇರ್ನ ಕೊದ್ಯರ ದೀತೆ ಅವು ಲಾಯ್ಕ ಕೊದ್ದಿನೆಟ್ಟ ನಮ್ಮ ಮುಲ್ಪ ಕಸ್ಟರ್ಡ್ ಪೌಡ್ರ್ನ ಮಿಕ್ಸ್ ಮಲ್ತಂಗ. ಯಾನ್ ಮುಲ್ಪ 3 ಟೇಬಲ್ ಸ್ಪೂನ್ ದಾತ ಕಸ್ಟರ್ಡ್ ಪೌಡ್ರ್ನು ಪೇರ್ಗ್ ಪಾಡೊಂದೆ. ಪೇರ್ ಬೆಚ್ಚ ಮಲ್ದಿನ ಪೇರ್ ಹತ್ತೊಂದು ಯಾನ್ ಗ್ಯಾಸ್ ಬೆಚ್ಚಾರ ದೀಪಿನ ತುಂಬೆ ಕೋಲ್ಡ್ ಪೇರ್ನ ದೆತ್ತದು ಐಟೆ ಮಿಕ್ಸ್ ಮಲ್ತೊಂದುಲ್ಲೆ. ಗಂಟಿಜ್ಜನ್ನ ರೀತಿಡು ಲಾಯ್ಕ್ ಮಲ್ತದು ನೆನ್ನಿಕ್ಲು ಮಿಕ್ಸ್ ಮಲ್ತೊಂಡಾಪುಂಡು. ಚೂರು ಗಂಟುಪ್ಪರ ಬಲ್ಲಿ. ಓಕೆ, ಇತ್ತೆ ತೊಲೆ ಪೇರ್ ಕಾಯೊಂದುಂಡು. ಪೇರ್ ಕಾಯಿನಾಗಂದೆ ಕೊಂಚ 4 ಟೇಬಲ್ ಸ್ಪೂನ್ ದಾತ ಸಕ್ಕರೆ ಪಾಡೊಂಗ. ಫ್ರೂಟ್ ಸಲಾಡ್ಗ್ ನಮ್ಮ ಫ್ರೂಟ್ಸು ಫ್ರೂಟ್ಸ್ ಎಲ್ಲ ಒಂಥರ ಸ್ವೀಟ್ ಜಾಸ್ತಿ ತಿನ್ನಿರ್ದಾರ, ಸಕ್ಕರೆ ಪ್ರಮಾಣ ಒಂಚೂರು ಕಮ್ಮಿ ಪಾಡೊನ್ನೆ. ಓಕೆ, ಇತ್ತೆ ಮೂಲು ಮಿಕ್ಸ್ ಮಂತಿತ್ತಿನಂಚಿತ್ತಿನ ಕಸ್ಟರ್ಡನ್ನ ಪಾಡೊನ್ಗ. ಪೇರ್ ಕೊದ್ದಿನಾಗ ನಿಕ್ಲು ಪಾಡ್ಯಾರಂಡ ಯಾವು ಕಸ್ಟರ್ಡ್ದ ಮಿಕ್ಸ್ನ ನಿಕ್ಲು ಪೇರ್ ಕೊದ್ದೊಂದು ಉಪ್ಪುನಾಗ ಪಾಡೋಣ. ತುಳಿ ಇತ್ತು ತಿಕ್ನೆಸ್ ಬನ್ನೇಟ ನಿಕ್ಲೊಂದೇನು ಕೊದ್ಯ ಒಂದು ಉಪ್ಪುಲೆ. ಓಕೆ, ಒಂದಿತ್ತೆ ಯಾವ ಗ್ಯಾಸನ್ನು ಆಫ್ ಮಂತೊಂಡೆನ ಮುಲ್ಪ ನಮಕ್ ಮಸ್ತ್ ಕೂಲ್ ಆವಡೊಂದು ಕೂಲ್ ಆಯ್ನ ಮುಟ್ಟ ಅಂದೇನು ದೀಕ ಇತ್ತೆ ಮುಲ್ಪ ನಮ್ಮ ಫ್ರೂಟ್ಸ್ ರೆಡಿ ಮನ್ಪು ಗಂಚನೆ ಮ್ಯಾಂಗೋದ ಪ್ಯೂರಿ ನಮಕ್ ರೆಡಿ ಮನ್ಪೇರುಂಡು ಅವೆಲ್ಲ ರೆಡಿ ಮಲ್ತೊನ್ಗ. ಓಕೆ, ತುಲೆ ಮೂಲ ಒಂಜಿ ಕುಕ್ಕುದ ತಂದೆಯನ ಈ ಕುಕ್ಕುದ ಚೋಲಿನ ಪುರ ದೆತ್ತದು ಈ ನಮ್ನೆ ಮಿಕ್ಸಿಡ್ ಪಾಡೊಂದುಲ್ಲೆ ದೆತ್ತದು ಆಯ್ತಾ. ಪಲ್ಪುನ್ ಪುರ ದೆತ್ತದು ಮಿಕ್ಸಿಡ್ ಪಾಡ್ಗ. ಮಿಕ್ಸಿಡ್ ಪಾಡ್ದು ಅದಕ್ಕೆ ನೀರು ಪುರದ ಆಲ ಪಾಡ್ರೆ ಪೋಡ್ಸಿ ಡೈರೆಕ್ಟ್ ಆದ ನಿಕಲವೇನು ಮಿಕ್ಸಿ ಮಲ್ತೊಂದು ಬಲೆ. ಓಕೆ, ಇತ್ತೆ ಕುಕ್ಕುದ ಪ್ಯೂರಿ ನಮಕ್ ರೆಡಿ ಆತಂದು ತುಲೆ. ಇತ್ತು 4 ಐಟಮ್ದ ಏನು ಫ್ರೂಟ್ಸ್ ತಂದೆ. ಒಂಜಿ ಆ್ಯಪಲ್, ಒಂದು ದ್ರಾಕ್ಷಿ, ಬೊಕ್ಕ ಕೂಡ ಕಪ್ಪು ದ್ರಾಕ್ಷಿ ಒಂಚೂರು, ಬೊಕ್ಕ ಒಂಜಿ ಮುಜಿ ಪರ್ಂದು. ಈ ಆ್ಯಪಲ್ನ ಈ ರೀತಿ ನಿಕ್ಲು ಇಲ್ಲಿಗೆ ಕಟ್ ಮಲ್ತೊನ್ನೆ, ಬೊಕ್ಕ ಪರ್ಂದನ್ ನಂಚನೆ ಇಲ್ಲಿಗೆ ಕಟ್ ಮಲ್ತೊನ್ನೆ. ಮಲ್ಲ ಕಟ್ ಮಲ್ತೊನೆ ತಿಂದ್ರೆ ಲಾಯ್ಕ್ ಹಾಕುಜಿ. ಬೊಕ್ಕ ದ್ರಾಕ್ಷಿ ನಂಚನೆ ಇಂಚ ಕಡೆ ದೆತ್ತದು ದ್ರಾಕ್ಷಿನ ಒಂಜಿ 4 ಭಾಗ ಮಲ್ತೊನ್ನೆ. ಈ ಟೈಪ್ ತುಲೆ ತೋಜಾವೆ ನಿಕ್ಲೆಗೇನ ಈ ಟೈಪು ಮಾತ್ರ ದ್ರಾಕ್ಷಿನ ಕಟ್ ಮಲ್ತೊನ್ನೆ. ನಮಕ್ ಫ್ರೂಟ್ ಸಲಾಡ್ ಫ್ರೂಟ್ಸ್ ಮಲ್ಲಗೆ ತಿಂದ್ರೆ ತಿಕ್ಕಂಡ ಆತ ಲಾಯ್ಕ್ ಹಾಕುಜಿ. ಒಂಚೂರು ಇಲ್ಲಿಯ ಟೈಪ್ ತಿಕ್ಕಂಡ ತಿಂದ್ರೆ ಲಾಯ್ಕ್ ಹಾಕೊಂಡು. ಓಕೆ, ಫ್ರೂಟ್ಸ್ ಪೂರ ರೆಡಿ ಆತನು ಕಟ್ ಮಲ್ತದು. ಈ ಮೇಟ್ ನಮಕ್ ಈ ಕಸ್ಟರ್ಡ್ ಮಿಕ್ಸ್ ಎಲ್ಲ ಪೂರ ಕೂಲ್ ಆತನು, ಮಸ್ತ್ ಕೂಲ್ ಆದ ರೆಡಿ ಆತಂದು. ಇತ್ತೆಂದಕ್ಕೆ ಮ್ಯಾಂಗೋ ಪ್ಯೂರಿನ ಪಾಡೋಂಗ. ಮ್ಯಾಂಗೋ ಪ್ಯೂರಿ ಪಾಡ್ದು ನಿಕ್ಕಲು ಈ ರೀತಿ ಒಂಜಿ ವಿಸ್ಕರ್ದ ಹೆಲ್ಪ್ ದತ್ತೊಂದು ಸರಿ ಬೀಟ್ ಮನ್ಪುಲಿ, ಸರಿ ಅವೇನು ಮಿಕ್ಸ್ ಮನ್ಪೋಡು. ಇತ್ತೆ ಇದಕ್ಕೆ ಒಂಜೊಂಜಿ ಫ್ರೂಟ್ ಐಟಮ್ಲೇನು ಪೂರ ಪಾಡೋನ್ಗ. ಮತ್ತು ಫ್ರೂಟ್ಸ್ ಪಾಡ್ದು ಸರಿ ಇವರ ಮಿಕ್ಸ್ ಮಲ್ತೊನ್ನೆ. ಮಿಕ್ಸ್ ಮಲ್ತದ ಸಾಧಾರಣ 1 ಗಂಟೆ ದಾತು ಪಡ್ತೊಂದೇನೆ ನಿಕ್ಕಲು ಫ್ರಿಜ್ ಇಡ್ದು ಓಡಾಪುಂಡು. ಫ್ರಿಜ್ ಇಡ್ದಿದ್ದು ಐದು ಬೊಕ್ಕ ನಿಕ್ಕಲೊಂದೇನು ಸರ್ವ್ ಮಲ್ತೊನಲ್ಲಿ ತುಲೆತೆ 1 ಗಂಟೆ ಟೈಮ್ ದೀತೆಯಾನ. 1 ಗಂಟೆ ಟೈಮ್ ಕರಿದ ಬೊಕ್ಕ ತೋಜಾಂದುಲ್ಲೆ. ಇತ್ತೆಯಾನ ಒಂಜಿ 1/2 ಗಂಟೆ ದುಂಬು ಈ ರೀತಿ ಕಸ್ಕಸನ್ನು ನೀಡು ಪಾಡ್ದಿದ್ದಿತ್ತೆ. ಇಂದರ್ದು 2 ಟೇಬಲ್ ಸ್ಪೂನ್ ದಾತ ಕಸ್ಕಸನ್ನು ಪಾಡೊನ್ನೆ. ನಿಕ್ಲೆಡ್ ಇಜ್ಜಿನ ಸ್ಕಿಪ್ ಮನ್ಪೊಲಿ, ದಾಲ ಪಾಡೊಂದೆ ದಾಲ ಇಜ್ಜಿ ಈ ಕಸ್ಕಸನ್ನು. ಓಕೆ, ತುಲೆ ಇತ್ತೆ ನಮಕ್ ರೆಡಿ ಆತನು. ಇನ್ನು ಯಾನ್ ಮಲ್ತಿನ ರೆಸಿಪಿ ಒಂಜಿ ಸಾಧಾರಣ 6 ಜನಕ್ಕೆ ಸರ್ವ್ ಮನ್ಪೊಲಿ. ಆತು ಜನಕ್ಕೆ ಮನ್ಪುನ ಆತ ಆಪುಂಡು 1/2 ಲೀಟರ್ ಪೇರ್ಡ್ 6 ಜನಕ್ಕೆ ನಮಕ್ ಸರ್ವ್ ಮಲ್ತೊನೊಲಿ. ಮಸ್ತ್ ಎಡ್ಡೆ ಆಪುಂಡು ಈ ರೆಸಿಪಿ. ಜೋಕ್ಲೆಗ್ಲ ಮಸ್ತ್ ಇಷ್ಟ ಆಪುಂಡು. ನಿಕ್ಕಲು ಮಲ್ತದ ಫ್ರಿಜ್ ಇಡ್ದು ಯಾರಂಡ ಇಡೀ ದಿನಕ್ಲೆಗ್ ತಿನ್ನೊಂದು ಉಪ್ಪೇರು ಮಸ್ತ್ ಎಡ್ಡೆ ಆಪುಂಡು, ಟೇಸ್ಟ್ ಆಪುಂಡು. ಮತ್ತೆಲ್ಲ ಟ್ರೈ ಮಲ್ಪಲೆ ಫ್ರೆಂಡ್ಸ್ ಈ ರೆಸಿಪಿನ. ಓಕೆ ಅಂಚಂಡ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದುಪ್ಪುಂಡು ಎನ್ನುವೇನು. ಇಷ್ಟ ಆದಿತ್ತೇನ ಪ್ಲೀಸ್ ಏನ ವೀಡಿಯೋ ಗೊಂಜಿ ಲೈಕ್ ಕೊರ್ಲಿ, ಶೇರ್ ಮನ್ಪುಲೆ, ಅಂಚನೆ ಕಮೆಂಟ್ ಮನ್ಪುಲೆ. ಏರ್ಪುರ ಸಬ್ಸ್ಕ್ರೈಬ್ ಮಲ್ಪಂದೇನ ಚಾನಲ್ ತೂಂದುಲ್ಲರ ಮತ್ತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತುಲೆ. ಓಕೆ ಅಂಚಂಡ ತಿಕ್ಕಗ ನಾನು ನೆಕ್ಸ್ಟ್ ವೀಡಿಯೋಸ್ ನೆಕ್ಸ್ಟ್ ರೆಸಿಪಿ ದೊಟ್ಟಿಗೆ 10 ಪೂರೆಲ್ಲ ಆರೋಗ್ಯವಾದ ಪುಲೆ. ಟೇಕ್ ಕೇರ್, ಬಾಯ್.